ಗಾಯಸ್ ಎಂಕಲ್ ಅಂಗಡಿಗೆ ಹೋದಲ್ಲ ಬಾಲೆ ಯಾನು ಮೋಲ್ ಪಿದರ್ದು ರೆಡಿ ಆತಲ್ಲ ಯಾನ್ ಪಿದಣ್ಣ ತುಲೆ ತುಲೆ ಪೋಪಿನ ಸ್ಟೈಲ್ ಮೂಲೆ ಕೈತಲೆ ಅಂಗಡಿ ಇಟೆ ರೋಡ್ ಪೋರೆ ತುಲೆ ತುಲೆ ಪೋಪಿನ ತುಲೆ ಅಲ್ಲಿ ಅವಳಿಜ್ಜಿ ಬಾಬಾ ಇಡೆ ಬಾ ಅವಳೊಂಜಿ ಬಾಲೆ ಉಂಡು ಸೊ ಅವು ಬಾಲೆ ಉಲಾಯ್ಡುಂಡು ನಾನು ಹಾಯ್ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲರ್ ಮಾತೇರ್ಲ ಯಾನಂತೂ ಮಸ್ತ್ ಹುಷಾರುಲ್ಲ ಎಂಕಲೈತೆ ದೂರ ಪಿದಾನಿ ಪಂಡ ದೂರ ಅಬು ಅಂಕುಲ್ ದೂರ ಪೋಪುನಿ ಹಾಂ ಅಂಗಡಿಗೆ ದೊಡ್ಡ ಉಂಡು ದೊಡ್ಡ ದೊಡ್ಡ ಬೇಬಿ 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 ಉಂಡು ಬೇಬಿ ಉಂಡು ಅಂಗಡಿ ಪೋಂದಿಲ್ಲ ಗಾಯ್ಸ್ ಒಕ್ಕಡೆ ತಿರ್ಕೊಂಡು ಬರ್ತೀನಿ ಈಗ ದೊಡ್ಡ ಚಿಕ್ಕಮ್ಮ ಮೂಲೆ ಬೇಳೆ ಅಲ್ಪ ಕುರ್ಲದಲ್ಪ ಸೊ ಮುಂಚೆನೆ ಬರ್ತೀನಿ ಬೊಲ್ಪ ಆಯ್ನಿತ್ತೆ ಒಂಜಿ ಫಾರ್ಮಾಲ್ಟ ಕಾಣತ್ತೆ ಅವಲೇ ಬೇಳೆ ಅಲ್ಪನಾರ್ ಬೊಕ್ಕ ತಿಕ್ವೆ ಬಾಯ್ ಬಾಯ್ ಮಲ್ಪು ಟಾಟ ಮಲ್ಪಿಯಾ ಬಾಯ್ ಹಾಂ ಒಪ್ಪಜ್ಜಿ ಇದೇನದೆ ಏನೈತಿ ಬೇಗ ಏರಾವ್ का प्रयास था यहाँ पे लेकिन अच्छे तरीके से दिशा दिखाई गई यहाँ पे पापा पापा अम्मा ದೊಡ್ಡ ತಾತ ಚಿಕ್ಕ ಅಕ್ಕ ಅಣ್ಣ ಬೊಕ್ಕ ದಾದಾ ಕಣ್ಣೋಣ್ ಬಾಬುನ ಮುಂಕೋ ಬಾಯಿ ಕೆಬಿ ಉಂಡು ಕೆಬಿ ಉಂಡು ಬಾಬುನ ಕೆಬಿ ಉಂಡಿಯ ಮುಲ್ಲು ಕೆಬಿ ಉಂಡು ಬಂಜಿ ಕೈ ಉಂಡು ಕೈ ಕಾರೋಣು ಓ ಕಣ್ಣೋಣ್ ಬಾಬುನ ಮಂಡೆ ಓ ಬಾಬು ಒಂಕ್ಲು ಪೂರ ಗೊತ್ತುಂಗೆ ನಾಲೈ ಅವ ನಾಲಯೇ ಹಾಯ್ ಮಲ್ಲೆ ವೆಲ್ಕಮ್ ಪಲ್ಲೆ ಹಾಯ್ ಪಲ್ಲೆ ಜನರೇ ಹಾಯ್ ಬಾಯ್ ಪಡ್ಲೆ ಬಾಯ್ ಪಡ್ಲೆ ಅಪ್ಪೆ ಪಲ್ಲೆ ಅಪ್ಪೆ ತಾಟ ಪಡ ತಾಟ ಆಂಡೆ ಹಾಕೊಂಡು ದೊಡ್ಡ ಬಬ್ಬು ನೀಡು ಗೊಬ್ಬಚ್ಚಿಯ ಕೆಬಿಟ್ ಪತ್ತೆ ದೊಡ್ಡ ಬನ್ನಿ ಹಾಕೊಂಡು ದೊಡ್ಡ ಬಲ ಬಾಬು ನೀರು ಉಜ್ಜಿ ಆಯ್ತು ನೀರು ಕೊಡದೆ ಬಂದಲು ನಮ್ಮ ನೀರು ಕನೋಡಿ
ಕೋಡೆ ಸಾಬೂನು ಇತ್ತಿನತೆ ಕೋಡೆ ಜುಡೇದಿನ ಇತ್ತಿನತೆ ಅತ್ತ ಕುಡಂಜಿತ್ತಂಡು ಏನು ಆತ್ಮಲ್ಲ ಅವು ನೀರಡ ದೀಪರನ್ ಬಾಬು ಬಾ ನೀರ್ ಕನ ಗಾಯ್ಸ್ ಎಂಕಲಿತ್ತೆ ಒಡೆಪಿದಣ್ಣಿ ಬಾಬು ನಾವು ಒಡೆಪಿದಣ್ಣಿ ಪನ್ನೆ ಹಾಯ್ ಪನ್ನೆ ಎಂಕಲಿತ್ತೆ ಬೈಲೂರು ಪಿದಣ್ಣಿ ಮಿಕ್ಸಿ ಸರಿ ಮಲ್ಪರ ಸಾಕಂತಲೇ ಓಪನ್ ರೆಡಿ ರೇಕ್ಲ ಆಯ್ತೆ ಬಾಬು ಚಿಕ್ಕಮ್ಮ ಯಾನು ಬಾಳೆ ಹಾಯ್ ಎಂಗ್ಲು ಒಡೆ ಕೈ ಪಾಡ್ರ ಬಲ್ಲಿ ಕೈ ಪಾಡ್ಲ ಬೈಲೂರುಗುದಾಯಿ ಪೋಯಿನಿ ಪಂಡ ಮಿಕ್ಸಿ ಹಾಳಾಗಿತ್ತು ಸೌಂಡ್ ಬರೋನಿತ್ತಂಡು ಅಂಚ ಯಾನು ದೊಡ್ಡಮ್ಮ ಯಾನು ಚಿಕ್ಕಮ್ಮ ಬಾಲೆ ಪೋಯ ಬರ್ತೀನಿ ಬಾಬು ಜ್ಯೂಸ್ ಫೋನ್ ಅಲ್ಲೇ ಉದ್ದಿರ್ತೀನಿ ಹರಿಯ ಜ್ಯೂಸು ಬಾ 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 ಟಾಟ ಮಲ್ಪ ಬಾ ಗಾಯ್ಸ್ ಎಂಕಲಿದ್ದೆ ಬೈಲೂರು ಹೋದು ಬತ್ತಾಂಡು ಐಬ್ರೋ ಮಲ್ತು ಬತ್ತೀನಿ ಇಲ್ಲ ಆಗ್ಬೋದಲ್ಲ ಸಾಕಾಂಡು ಬಾಬು ಹಾಯ್ ಮಲ್ಪ್ಲೆ ಮೂಲು ಹಾಯ್ ಅಲ್ಲ ಹಾಯ್ ಹಾಯ್ಯ ಮೂಲು ಬೊಕ್ಕದಾದ ಪಂಡ ಇಲ್ಲ ಕೈತಲ್ ಆಯ ಬೊಕ್ಕ ವಿಡಿ ಮಲ್ಪರ ಹಣ ಮಲ್ಪೆ ಚೌಮಿ ಜೋಜಾ ಕಾಪುಲೆ ಎಂಕಲ ಬಾಬುನ್ ಕಾಪುಲೆ ಜೋಜ ಮಲ್ಪು ಕೈ ಮುಗ್ಗಿ ಯಾವ ಅಡ್ಡ ಪೂರ್ಣ್ಯ ಕೈ ಮುಗ್ಗಿಲೆ ಚೌಮಿ ಜೋಜಾ ಎಂಕಲ ಬಾಬುನು ತಾಂಕಲೆ ಕೈ ಮುಗ್ಗಿಲೆ ಬಾಬು ಕೈ ಮುಗ್ಗಿಲೆ ಜೋಜಾಗ ಜೋಜಾ ಕೈ ಮುಗ್ಗ್ಯಾರೆ ಬಾಬು ಜೋಜಾ ಕೈ ಮುಗ್ಗ್ಯಾರೆ ಬಾಬು ತತ್ತೆ ಜೋಜಾ ಕೈ ಮುಗ್ಗ್ಯಾರೆ ಎಂಚ ಮುಗ್ಗಿನು ಜೋಜಾ ಕೈ ಮುಗ್ಗಿಲೆ ಬಾಬು ಜೋಜಾ ಕೈ ಮುಗ್ಗಿಲೆ ಒಂಕುಲ ಬಾಬು ಬಾಬು ಮೂಲ್ತುಲೆ ಕೋಲು
ಕೋಲು ಓಂಕುಲ ಬಾಬು ಕೈ ಮುಗಿನಿಗೆ ಆಕಾರ ಬಲ್ಲಿಯಾ ಆಕಾರ ಬಲ್ಲಿ ಬಾಬು ಏ ಬಾಬು ಜೋ ಜೋ ಉಂಟು ಬಾಬು ಚಿಚ್ಚಿ ಚಿಚ್ಚಿ ದಕ್ಕ ಗಾಯ್ಸ್ ಏಕರ್ದಾದಾಣ ಗೊತ್ತಾ ಬೈಲೂರು ಪೋದಿತ್ತದ ಅವಳೊಂದು ಅಂಗಡಿ ಉಂಡು ಸೌಂದರ್ಯ ಬಂದು ಎಂದನೇ ಬುಧಾರ್ದ ಅಂಗಡಿ ಇಪ್ಪುನು ಅವಳು ಪಂಡ ಬಾಲೆಗ್ ನಿರ್ನಿ ಮರೆ ಹಾಕಲ್ಲ ಓನರ್ ದಾದ ಪಂಡ ಆಳು ಅಲ್ಪ ಸ್ಟ್ಯಾಂಡರ್ಡ್ ಇತ್ತಿನ ಲೇಸ್ ಕೆತ್ತಲು ಐಕ್ ಅವನ್ ಜೋ ತನ್ನಿ ಅವೊಂಥರ ಖಾರದ ಬಿಂಗು ಅವಳ ಅಂಗಡಿಗೆ ಅವೇ ಲೇಸ್ ತೆತ್ತಲೆ ಲೇಸ್ ತೆತ್ತಿನೇಕ ನೀರಿಗೆರಾರು ಅವು ಪೂರ ಕಟ್ ಮಲ್ಪುಂದ ಈಗ ವೇಸ್ಟ್ ಆಪುಜ ಸೇಲ್ ಆಪುಜ ಅಂಚೆ ಬಂಡೇರು ಯಾನ್ ಪಂಡೆ ಬಾಲ್ಯದಲ್ಲ ಕಟ್ ಮಲ್ತಿನತ್ತು ಅವು ಖಾಲಿ ದಿತ್ತಿನತ ಅಲ್ಪ ಸ್ಟ್ಯಾಂಡರ್ಡ್ ಇತ್ತಿನ ಐಕ್ ಧೈರ್ಯ ಶಾಪರ್ ಬಂಡೆ ಐಕ್ ದಾನಿ ಬಾಲ್ಯ ತೋಜ್ಜ ಕೈ ಪಾಡ್ದಿಂದ ಐಕ್ ಲೇಸ್ ವೇಸ್ಟ್ ಮಲ್ಪುಂದ ಕಟ್ ಮಲ್ತಿನ ಅಂದು ಪಂಡೆ ರೆಡ್ ನೇರ್ದು ಬತ್ತನೆ ಇಂಕ ಬೆಚ್ಚಂಡ ಅಲ್ಲಿಗೆ ದಾದ ಗೊತ್ತಾಪುನು ಮುಂಚೆ ನೇರ್ದು ಬತ್ತನೆ ಬೊಕ್ಕಾಲ್ತು ರೆಡ್ ನೇರ್ದು ಸೀದಾ ಇಂಕಲ್ ಇಲ್ಲ ಬತ್ತೀನಿ ಆಯ್ಕೆ ಅಂಗಡಿದ ಓನರ್ಗೆ ಬಾಲೆಗೆ ನೀರ್ನೇಕ್ ರೆಡ್ ನೇರ್ದು ಬೊಕ್ಕ ಸೀದಾ ಇಲ್ಲ ಬತ್ತನೆ ಒಂದು ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಕಮೆಂಟ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪನ ಮದ ಪೊಚ್ಚಿ ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆಪ್ಪನೊಂದು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಟೇಕ್ ಕೇರ್ ಬೈ ಬೈ ಲವ್ ಯು ಆಲ್.